ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 19/22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 30/11/72 ಮಧುಬನ. ಸರ್ವ ಖಜಾನೆರ್ದು ಸಂಪನ್ನಾದು ಆಶೀರ್ವಾದನು ಕೊರ್ಲೆ, ಆಶೀರ್ವಾದನು ದೆತೊನ್ಲೆ. ಇನಿ ಸರ್ವ ಖಜಾನೆಗ್ ಮಾಲಿಕ ತನ್ನ ಸಂಪನ್ನ ಜೋಕ್ಲೆನು ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಜೋಕ್ಲೆಗ್ಲ ಮಸ್ತ್ ಪ್ರಕಾರದ ಅವಿನಾಶಿ ಅಕ್ಕೂಟ ಖಜಾನೆಲು ತಿಕ್ಕುದುಂಡು ಪಂಡ ಲೆಕ್ಕಜ್ಜಂದಿನಾತ್ ಖಜಾನೆಲು ತಿಕ್ಕುದುಂಡು. ಬೊಕ್ಕ ಅಂಚಿನ ಮಾತಾ ಖಜಾನೆಲು ಇತ್ತೆಲ ಸಹ ಉಂಡು. ಅಂಚನೆ ಭವಿಷ್ಯಡು ಮಸ್ತ್ ಜನ್ಮಲು ಖಜಾನೆಲು ಜೊತೆಟುಪ್ಪುನು. ಖಜಾನೆಲು ಓವು ಬೊಕ್ಕ ಏತ್ ತಿಕ್ಕುದುಂಡು ಪಂದ್ ತೆರಿದುಂಡಯೆ. ಖಜಾನೆರ್ದು ಸದಾ ಪ್ರಾಪ್ತಿಯಾಪನು. ಖಜಾನೆರ್ದು ಸಂಪನ್ನ ಆತ್ಮ ಸದಾ ಭರ್ಪೂರು ಜಿಂಜಿ ದಿನ ನಶೆತ್ತುಪ್ಪುಂಡು. ಸಂಪನ್ನತೆದ ಆ ಬೊಲ್ಪು ಅಕಲ್ನ ಮೋನೆಡ್ ಮೆನ್ಕೊಂದುಪ್ಪುನು. ಬೊಕ್ಕ ಪ್ರತಿ ಒಂಜಿ ಕರ್ಮಡ್ಲ ಸಂಪನ್ನತೆದ ಬೊಲ್ಪು ಸ್ವತವಾದ್ ತೋಜಿದು ಬರ್ಪುನು. ಈ ಸಮಯಡು ಮನುಷ್ಯಾತ್ಮರೆಗ್ ವಿನಾಶಿ ಖಜಾನೆದ ಪ್ರಾಪ್ತಿಯಾದುಂಡು. ಆಯ್ನೆರ್ದವರ ಒಂತೆ ಸಮಯ ನಶೆಪ್ಪುಂಡು ಸದಾ ಉಪ್ಪುಜಿ. ಪ್ರಪಂಚದಕುಲು ಪನ್ಪೆರು ಖಾಲಿಯಾದ್ ಪೋಪೆರು. ನಮ್ಮ ಪನ್ಪ ಜಿಂಜಿದ್ ಪಂಡ ಭರ್ಪೂರಾದ್ ಪೋಡು ಪಂದ್ ನಿಕ್ಲೆಗ್ ಮಾತೆರೆಗ್ಲ ಬಾಪ್ದಾದ ಮಸ್ತ್ ಖಜಾನೆನು ಕೊಡ್ತೇರು. ಮಾತೆರ್ದಲ ಶ್ರೇಷ್ಠ ಸುರುತ್ತ ಖಜಾನೆ ಜ್ಞಾನರತ್ನದ ಖಜಾನೆ ಆತುಂಡು. ಮಾತೆರೆಗ್ಲ ಈ ಖಜಾನೆ ತಿಕ್ಕುದುನತ್ತೆ ಏರ್ಲ ವಂಚಿತಾರೆಜ್ಜಿ. ಈ ಜ್ಞಾನರತ್ನದ ಖಜಾನೆರ್ದು ವಿಶೇಷವಾದ ದಾದ ಪ್ರಾಪ್ತಿಯ ಒಂದುಂಡು. ಜ್ಞಾನದ ಖಜಾನೆ ಮುಖಾಂತರ ಈ ಸಮಯಡು ಮುಕ್ತಿ ಜೀವನ್ ಮುಕ್ತಿದ ಅನುಭೂತಿ ಮಲ್ತೊಂದುಲ್ಲರು. ಮುಕ್ತಿಧಾಮಗೂ ಪೋಪರೋ ಅತ್ತುಂಡ ಜೀವನ್ ಮುಕ್ತಿಧಾಮದ ದೇವ ಪದವಿನ ಪ್ರಾಪ್ತಿ ಮಲ್ತೊಂದುಲ್ಲರ. ಇಂದು ಅಂತೂ ಭವಿಷ್ಯದ ಪಾತೆರಾದುಂಡು. ಅಂಡ ಇತ್ತೆಲ ಸಹ ಮುಕ್ತ ಜೀವನದ ಅನುಭವ ಮಲ್ತೊಂದುಲ್ಲರ. ಏತು ವಿಷಯಲೆರ್ದು ಮುಕ್ತಾದುಲ್ಲರು ತೆರಿದುಂಡೆಯೇ. ಎಂಚಿನ ಪೂರ ದುಃಖ ಅಶಾಂತಿದ ಕಾರಣ ಉಂಡೋ ಐರ್ದು ಮುಕ್ತ ಒಂದುಲ್ಲರ. ಅತ್ತು ಇತ್ತೆ ಮುಕ್ತಾವಡು ಆಪುಂಡ. ಇತ್ತೆ ಒವ್ವೇ ವಿಕಾರ ಬರ್ಪುಜಿ ತಾನೆ ಮುಕ್ತಾದುಲ್ಲರತ್ತೆ. ಒಂಜಿ ವೇಳೆ ನಲ್ಲ ಬರೊಂದಿತ್ತಂಡ ಸಹ ವಿಜಯ್ ಆದ್ ಬುಡ್ಪರತ್ತೆ. ಐನೆರ್ದವರ ಏತು ವಿಷಯಲೆರ್ದು ಮುಕ್ತ ಒಂದುಲ್ಲರು. ಲೌಕಿಕ ಜೀವನ ಬೊಕ್ಕ ಅಲೌಕಿಕ ಜೀವನ ರಡ್ಡೆತ್ತಲ ಜೊತೆ ಉಪ್ಪುನಗ ಏತು ಅಂತರ ತೋಜಿದು ಬರ್ಪುಂಡು. ಐನೆರ್ದವರ ಇತ್ತೆ ಮುಕ್ತಿಲ ಸಹ ಪ್ರಾಪ್ತಿಯಾದುಂಡು. ಕುಡ ಜೀವನ್ ಮುಕ್ತಿನ್ ಸಹ ಅನುಭವ ಮಲ್ತೊಂದುಲ್ಲರು. ಮಸ್ತ್ ವ್ಯರ್ಥ ಬೊಕ್ಕ ವಿಕಲ್ಪ ವಿಕರ್ಮರ್ದು ಮುಕ್ತಾವಡು ಇಂದೇ ಜೀವನ್ ಮುಕ್ತಿದ ಅವಸ್ಥೆಯಾದುಂಡು. ಏತು ಬಂಧನರ್ದು ಮುಕ್ತಾದುಲ್ಲರು. ಏತು ಬಂಧನದ ಬಲ್ಲಿರ್ದು ಮನುಷ್ಯರನ್ನು ಬಂಧನ ಮಲ್ತುದೆರು. ಚಿತ್ರುಡು ತೊಜ್ಪವೆರತ್ತೆ. ಇಂದು ಏರ್ನ ಚಿತ್ರವಾದುಂಡು. ನಿಖುಲಂತೂ ಅವು ಅತ್ತು ತಾನೆ. ನಿಖುಲಂತೂ ಮುಕ್ತಾದುಲ್ಲರತ್ತೆ. ಐನೆರ್ದವರ ಜೀವನುಡು ಇತ್ತುಂಡಲ ಜೀವನ್ ಮುಕ್ತಾದುಲ್ಲರು. ಜ್ಞಾನದ ಖಜಾನೆರ್ದು ವಿಶೇಷವಾದ ಮುಕ್ತಿ ಜೀವನ್ ಮುಕ್ತಿ ಪ್ರಾಪ್ತಿದ ಅನುಭವ ಮಲ್ತೊಂದುಲ್ಲರು. ರಡ್ಡನೆಯದಾದ ನೆನಪು ಪಂಡ ಯೋಗದ ಮುಖಾಂತರ ಸರ್ವಶಕ್ತಿದ ಖಜಾನೆ ಅನುಭವ ಮಲ್ತೊಂದುಲ್ಲರು. ಏತು ಶಕ್ತಿ ಉಂಡು ಮಸ್ತ್ ಉಂಡತ್ತೆ. ಅಷ್ಟಶಕ್ತಿಯಂತೂ ಒಂಜಿ ಉದಾಹರಣೆ ರೂಪೊಡು ತೊಜಿಪವೆರು. ಅಂಡ ಸರ್ವ ಶಕ್ತಿದ ಖಜಾನೆಗ್ ಮಾಲಿಕ ಒಂದುಲ್ಲರತ್ತೆ. ಮೂಜನೆಯಾದ ಧಾರಣೆದ ಸಬ್ಜೆಕ್ಟ್ ಪಂಡ ವಿಷಯದ ಮುಖಾಂತರ ವಾ ಖಜಾನೆ ತಿಕ್ಕುದುಂಡು. ಮಾತಾ ದಿವ್ಯ ಗುಣದ ಖಜಾನೆಯಾದುಂಡು. ಏತು ಗುಣ ಉಂಡು ಮಸ್ತ್ ಉಂಡತ್ತೆ. ಐನೆರ್ದವರ ಸರ್ವ ಗುಣದ ಖಜಾನೆಯಾದುಂಡು. ಪ್ರತಿಯೊಂಜಿ ಗುಣ ಶಕ್ತಿದ ವಿಶೇಷ ಏತು ಮಲ್ಲುಂಡು. ಪ್ರತಿಯೊಂಜಿ ಜ್ಞಾನರತ್ನದ ಮಹಿಮೆ ಏತು ಮಲ್ಲುಂಡು. ನಾಳ್ನೆಯದಾದ ಸೇವೆದ ಮುಖಾಂತರ ಸದಾ ಕುಶಿತ ಖಜಾನೆದ ಅನುಭೂತಿ ಮಲ್ತೊಂದುಲ್ಲರು.
ವಾ ಸೇವೆ ಮಲ್ಪರೋ ಐರ್ದು ವಿಶೇಷವಾದ ಎಂಚಿನ ಅನುಭವ ಒಂದುಂಡು, ಖುಷಿ ಒಂದುಂಡತ್ತೆ. ಐನ್ ಹೇಳ್ದವರ ಮಾತೆಡ್ದುಲ ಮಲ್ಲ ಖಜಾನೆ ಅವಿನಾಶಿ ಖುಷಿ ಆದುಂಡು. ಐನ್ ಹೇಳ್ದವರ ಖುಷಿತ ಖಜಾನೆ ಸಹಜವಾದ ಸ್ವತಃವಾದ ಪ್ರಾಪ್ತಿಯಾಪನು. ಐನ್ನೇದು ಸಂಬಂಧ ಸಂಪರ್ಕದ ಮುಖಾಂತರ ಬ್ರಾಹ್ಮಣ ಪರಿವಾರದ ಸಂಪರ್ಕಡು ಬರ್ಪರು, ಸೇವೆದ ಸಂಬಂಧುಡ್ಲ ಬರ್ಪರು. ಐನ್ ಹೇಳ್ದವರ ಸಂಬಂಧ ಸಂಪರ್ಕದ ಮುಖಾಂತರ ದಾದ ಖಜಾನೆಲು ತಿಕ್ಕದಿಂಡು, ಮಾತೆರ್ನ ಆಶೀರ್ವಾದದ ಖಜಾನೆ ತಿಕ್ಕದಿಂಡು. ಈ ಆಶೀರ್ವಾದದ ಖಜಾನೆ ಮಸ್ತ್ ಮಲ್ಲ ಖಜಾನೆ ಆದುಂಡು. ಏರು ಮಾತೆರ್ನಲ ಆಶೀರ್ವಾದದ ಖಜಾನೆರ್ದು ಭರ್ಪೂರ್ ಆದುಪ್ಪಿರೋ ಸಂಪನ್ನ ಆದುಪ್ಪಿರೋ ಅಕ್ಲೆಗ್ ಏಪಲ ಸಹ ಪುರುಷಾರ್ಥಡು ಪರಿಶ್ರಮ ಮಲ್ಪೊಡುಂದು ಇಜ್ಜಿ. ಸುರುಕು ಅಪ್ಪ ಅಮ್ಮನ ಆಶೀರ್ವಾದಲು ಬೊಕ್ಕ ಜೊತೆಟ್ ಸರ್ವ ಸಂಬಂಧಡು ಬರ್ಪುನೆರ್ದವರ ಮಾತೆರ್ನಲ ಆಶೀರ್ವಾದ ಮಾತೆರ್ದುಲ ಮಲ್ಲ ತೀವ್ರ ರಾಪುನ ತೀಕ್ಷ್ಣ ಯಂತ್ರವಾದುಂಡು. ಎಂಚ ವಿಜ್ಞಾನಡು ಮಾತೆರ್ದುಲ ಮಲ್ಲ ತೀವ್ರಗತಿದ ರಾಕೆಟ್ ಉಂಡು, ಅಂಡ ಆಶೀರ್ವಾದದ ರಾಕೆಟ್ ಐರ್ದುಲ ಶ್ರೇಷ್ಠವಾದುಂಡು. ವಿಘ್ನ ಒಂತೆಲ ಸ್ಪರ್ಶ ಮಲ್ಪುಜಿ, ವಿಘ್ನ ಪ್ರೂಫ್ ಆದುಬಿಡ್ಪುನು, ಲಡೈ ಮಲ್ಪೊಡಾಪುಜಿ. ಸಹಜವಾದ ಯೋಗಯುಕ್ತ ಯುಕ್ತಿಯುಕ್ತವಾದ ಪ್ರತಿಯೊಂಚಿ ಕರ್ಮ ಪಾತೆರ ಸಂಕಲ್ಪ ಸ್ವತಃವಾದೇ ಆದುಬಿಡ್ಪುನು. ಈ ರೀತಿ ಆಶೀರ್ವಾದದ ಖಜಾನೆಯಾದುಂಡು. ಮಾತೆಡ್ದುಲ ಮಲ್ಲ ಖಜಾನೆ ಈ ಸಂಗಮಯುಗತ ಸಮಯದ ಖಜಾನೆಯಾದುಂಡು. ಈ ರೀತಿ ಖಜಾನೆ ಅಂತೂ ಮಸ್ತುಂಡು. ಅಂಡ ದಾದ ಖಜಾನೆಯನ್ನು ತೆರಿಪದೆನೋ ಕೇವಲ ಈ ಖಜಾನೆಯನ್ನು ಸಹ ತಮ್ಮ ಉಲೈಡ್ ಸಮಾವೇಶ ಮಲ್ತೊನ್ನ ಶಕ್ತಿನು ಧಾರಣೆ ಮಲ್ತೊಂದಿನೆ ಅಂಡ ಸದಾ ಸಂಪನ್ನಾಪುನ ಕಾರಣ ಒಂತೆಲ ಏರುಪೇರು ಉಪ್ಪುಜಿ. ಏಪ ಖಾಲಿ ಆದುಪ್ಪುಂಡೋ ಅಪಗ ಏರುಪೇರುಡು ಬರ್ಪರು. ಭರ್ಪೂರು ಪಂಡ ಜಿಂಜಿದಿನ ಆತ್ಮ ಗದ್ದುಜಿ ಅಲುಗಾಡುಜಿ. ಐನ್ ಹೇಳ್ದವರ ಈ ಖಜಾನೆನು ಚೆಕ್ ಮಲ್ತೊನ್ಲೆ. ಮಾತಾ ಖಜಾನೆಲು ಎನ್ನಡ ಸಮಾವೇಶ ಆದುಂಡೆ. ಈ ಮಾತಾ ಖಜಾನೆರ್ದು ಭರ್ಪೂರ್ ಆದುಲ್ಲೆನೆ ಅತ್ತುಂಡ ಕೆಲವೊಂಜೆಟ್ಟು ಭರ್ಪೂರ್ ಆದು ಕೆಲವೊಂಜೆಟ್ಟು ಭರ್ಪೂರ್ ಆವಡಾಪುಂಡೋ. ಮಾತೆರೆಗ್ಲ ಖಜಾನೆ ಅಂತೂ ತಿಗ್ದುನತ್ತೆ. ಒರಿಯನ ಮುಖಾಂತರ ಒಂಜೇ ತರಹ ಖಜಾನೆಲು ತಿಕ್ಕುದಿನತ್ತೆ. ಬೇತೆ ಬೇತೆ ರೀತಿಡ್ ಪಟದಿಜಿತಾನೆ. ಒರಿಯಗ್ ಲಕ್ಷ ನನೊರೆಗ್ ಕೋಟಿ ಈ ರೀತಿ ಅಂತೂ ಕೊಡ್ತಿಜಿತಾನೆ. ಅಂಡ ಸುರುತಕುಲು ಕೇವಲ ದೆತೊನ್ನಕುಲು ದಾದ ಪೂರ ತಿಕ್ಕುದುಂಡೋ ದೆತೊನೊರ ಅಂಡ ತಿಕ್ಕುದಿನೇನು ತಿಂದುದು ಪರ್ದು ಮಜಾ ಮಲ್ತದು ಕೂಡ ಸಮಾಪ್ತಿ ಮಲ್ತು ಬಿಡ್ಪೇರು. ನನೊರಿ ತಿಕ್ಕಿದಿನ ಖಜಾನೆನು ಜಮಾ ಮಲ್ತೊನೆರು, ತಿನ್ಪೆರು ಪರ್ಪೆರು ಮಜಾ ಮಲ್ಪೆರು, ಜಮಾ ಕೂಡ ಮಲ್ತೊನೆರು. ಮೂಜೆನೆತ್ತಕುಲು ಜಮಾ ಮಲ್ತೊನೆರು, ತಿನ್ಪೆರು ಪರ್ಪೆರು ಆಂಡಲ ಸಹ ತಿಕ್ಕಿನ ಖಜಾನೆನು ನಲ್ಲ ಜಾಸ್ತಿ ಮಲ್ತೊನೆರು. ಬಾಬನ ಖಜಾನೆನು ತನ್ನ ಖಜಾನೆಯದು ಮಲ್ತೊಂದು ಜಾಸ್ತಿ ಮಲ್ತೊನೆರು. ಐನ್ ಹೇಳ್ದವರ ಯಾನ್ ಸುರುತಯನ ರಡ್ಡನೆತ್ತಯನ ಅತ್ತಂಡ ಮೂಜನೆತ್ತಯನ ಪಂದು ತೂವನ್ಲೆ. ಏತು ಖಜಾನೆನು ಸ್ವಂತ ಕಾರ್ಯಡು ಬೇತೆಕಲ್ನ ಕಾರ್ಯಡು ಸೇವೆಡು ಉಪಯೋಗ ಮಲ್ಪರೋ ಆತು ಜಾಸ್ತಿ ಆಪುನು. ಖಜಾನೆನು ಜಾಸ್ತಿ ಮಲ್ಪುನ ಬೀಗದ ಕೈ ಉಪಯೋಗ ಮಲ್ಪುನಿ ಸುರುಕು ನಿಕಲ್ನ ಪ್ರತಿ ಉಪಯೋಗ ಮಲ್ಪಲೆ. ಎಂಚ ಒಂಜೊಂಜಿ ಜ್ಞಾನರತ್ನನು ಸಮಯಡು ಒಂಜಿ ವೇಳೆ ಸ್ವಯಂ ಪ್ರತಿ ಉಪಯೋಗ ಮಲ್ತುಂಡ ಅನುಭವಿ ಆದು ಬಿಡ್ಪಾರು. ದಾದ ಖಜಾನೆಲು ಪ್ರಾಪ್ತಿಯಾದುಪ್ಪುಂಡೋ ಅವು ಜೀವನಡು ಅನುಭವದ ಅಥಾರಿಟಿ ಆದು ಬಿಡ್ಪುನು. ಐನ್ ಹೇಳ್ದವರ ಅಥಾರಿಟಿದ ಖಜಾನೆ ಜಮಾ ಆದು ಬಿಡ್ಪುನು. ವೃದ್ಧಿ ಆದುಪ್ಪುಂಡತ್ತೆ. ಕೇವಲ ಕೇನುನಿ ಬೇತೆ ಪಾತೆರಾದುಂಡು. ಕೇನುನಿ ಪಂಡ ದೆತುನುನೆತ್ತು ಸಮಾವೇಶ ಮಲ್ತೊಂದು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನಿ. ಇಂದು ದೆತನುನಿ ಆದುಂಡು. ಕೇನ್ನಕುಲು ದಾದ ಮಲ್ಪೇರು ಕುಡ ಸಮಾವೇಶ ಮಲ್ತೊನ್ವೆರು. ಎಂಚಿನ ಮಲ್ಪೇರು ರಡ್ಡೆಟ್ ಮಸ್ತ್ ಅಂತರ ಉಂಡು. ಕೇನ್ನಕುಲು ದೃಶ್ಯ ತೂನಗ ಬಾಪ್ದಾದರೆಗ್ ತೆರಿಕೆ ಬರ್ಪುಂಡು. ಕೇನ್ನಕುಲು ಸಮಯಡು ಪರಿಸ್ಥಿತಿ ಪ್ರಮಾಣ ಅತ್ತನ ವಿಘ್ನ ಪ್ರಮಾಣ ಸಮಸ್ಯೆ ಪ್ರಮಾಣ ಬಾಪ್ದಾದರು ಈ ವಿಘ್ನನು ಪಾರು ಮಲ್ಪೆರೆ. ಇಂಚಿನ ಪಾಯಿಂಟ್ಸ್ ಕೊಡ್ತಿರಂದು
ಪಾಯಿಂಟ್ನು ನೆನಪು ಮಲ್ತೊನೀರು. ಈ ರೀತಿ ಮಲ್ಪೋಡು. ಈ ರೀತಿ ಮಲ್ಪೆರೆ ಬಲ್ಲಿ ಪಂದು ರಿಪೀಟ್ ಮಲ್ತೊಂದು ನೆನಪು ಮಲ್ಪೇರು. ಒಂಜಿ ಕಡೆ ಪಾಯಿಂಟ್ನು ರಿಪೀಟ್ ಮಲ್ಪೇರು, ನನೊಂಜಿ ಕಡೆ ವಶೀಭೂತ ಆಪೇರು. ಈ ರೀತಿ ಮಲ್ಪೆರೆ ಬಲ್ಲಿ ಇಂದು ಜ್ಞಾನ ಅತ್ತು, ಇಂದು ದಿವ್ಯ ಗುಣ ಅತ್ತು, ಎದುರಿಸವನ ಶಕ್ತಿನ ಧಾರಣೆ ಮಲ್ಪೋಡು. ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ ಬಂದು ಪನ್ಪೇರು, ರಿಪೀಟ್ ಮಲ್ತೊಂದು ಉಪ್ಪೇರು. ಆಂಡಲ ಸಹ ಫೇಲ್ ಆದು ಬಿಡ್ಪೇರು. ಒಂಜಿ ವೇಳೆ ಆ ಸಮಯಡೆ ಅಕ್ಲೇನು ಇಂದು ಸರಿಯೇ ಪಂದು ಕೇಂಡ ಸರಿಯತ್ತು ಅಂಡ ಆದು ಬಿಡ್ತುಂಡು ಬಂದು ಉತ್ತರ ಕೊರ್ಪೇರು. ಪನ್ಪೇರು ಕುಡ ಮರೆತು ಬಿಡ್ಪೇರು. ಐನೇರ್ದವರು ಅಕ್ಲೆಗ್ ದಾದ ಪನ್ಪೇರು ಕೇನ್ನಕುಲೆ ಕೇನುನಿ ಮಸ್ತ್ ಸರಿಯಾದುಪ್ಪುಂಡು, ಪಾಯಿಂಟ್ ಮಸ್ತ್ ಶಕ್ತಿಶಾಲಿ ಆದುಂಡು ಅಂಡ ಉಪಯೋಗದ ಸಮಯಡು ಒಂಜಿ ವೇಳೆ ಶಕ್ತಿಶಾಲಿ ಪಾಯಿಂಟ್ ವಿಜಯಿ ಆಯ್ಜಿ ಪಂದಿತ್ತಂಡ ಅಕ್ಲೆಗ್ ದಾದ ಪನ್ಪೇರು. ಕೇನು ನಕಲು ಒಂದು ಪನ್ಪೇರತ್ತೆ ಸಮಾವೇಶ ಮಲ್ಪು ನಕಲು ದಾದಾಂಡಲ ಸಮಸ್ಯೆ ಅತ್ತನ ಪರಿಸ್ಥಿತಿ ಎದುರಿಸನಗ ತ್ರಿಕಾಲದರ್ಶಿ ಸ್ಥಿತಿ ಅದು ಸ್ವಯಂದ ಸ್ಥಿತಿತ ಮುಖಾಂತರ ಸ್ಥಿತಿನು ದಾಲ ಇಜ್ಜೆಂದಿಲೆಕ ಪಾರು ಮಲ್ತು ಉಡ್ಪೇರು. ಮೊಕುಲೆಗ್ ಸಮಾವೇಶ ಮಲ್ಪುನಕುಲು ಪಂಡ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನಕುಲು. ಸಮಯ ಪ್ರಮಾಣ ಪ್ರತಿಯೊಂಜಿ ಶಕ್ತಿನು ಪ್ರತಿ ಪಾಯಿಂಟ್ನು ಪ್ರತಿಯೊಂಜಿ ಗುಣನು ಆರ್ಡರ್ ಪ್ರಮಾಣ ನಡಪವನಕುಲು. ಎಂಚ ಸ್ಥೂಲ ಖಜಾನೆ ಉಂಡು ಐನೇರ್ದವರ ಖಜಾನೆನೇ ಸ್ವಯಂ ಖಜಾನೆ ಉಪಯೋಗ ಮಲ್ಪುಜೇರು ಅಂಡ ಮನುಷ್ಯರು ಉಪಯೋಗ ಮಲ್ಪೇರು. ಐನ ಏಪ ಬೋಡೋ ಏತು ಬೋಡೋ ಎಂಚ ಬೋಡೋ ಅಂಜನೆ ಉಪಯೋಗ ಮಲ್ಪೊಲಿ. ಅವೇ ರೀತಿ ದಾದಪೂರ ಖಜಾನೆಯನ್ನು ತೆರಿಪದೆರ ಐತ ಮಾಲೀಕರು ಏರಾದುರ್ಲಿರು. ನಿಕುಲೋ ಹತ್ತು ಬೇತಕಲು ಮಾಲೀಕರಾದು ಬಿಡ್ತಾರತ್ತೆ. ಮಾಲೀಕರನ ಕೆಲಸ ದಾದಾದುಂಡು ಖಜಾನೆ ನಿಕ್ಲೆನು ನಡಪೋಂಡು ಅತ್ತು ನಿಕುಲು ಖಜಾನೆಯನ್ನು ನಡಪವರು. ಐನೇರ್ದವರ ಪ್ರತಿ ಖಜಾನೆಗೂ ಮಾಲೀಕ ಅದು ಸಮಯಡು ಜ್ಞಾನಿ ಅರ್ಥಾತ್ ಬುದ್ಧಿವಂತೇರು ನಾಲೆಜ್ಫುಲ್ ತ್ರಿಕಾಲದರ್ಶಿಯಾದ ಖಜಾನೆನು ಕಾರ್ಯಡು ಉಪಯೋಗ ಮಲ್ಪಲೆ. ಸಮಯ ಬಣ್ಣಗ ಸಹನ ಶಕ್ತಿನ ಆರ್ಡರ್ ಮಲ್ತಂಡ ಕಾರ್ಯ ಪೂರ್ತಿ ಆಯ್ಬೊಕ್ಕ ಸಹನ ಶಕ್ತಿ ಬರ್ಪುನಿ. ಈ ರೀತಿ ಅತ್ತು ಅಳವಡಿಸಿನಂಚಿನ ಶಕ್ತಿ ವಾ ಸಮಯಡು ವಾ ವಿಧಿರ್ದು ಬೋಡು ಆ ಸಮಯಡು ತನ್ನ ಕಾರ್ಯನು ಮಲ್ಪೋಡು. ಸಮಾವೇಶ ಮಲ್ತಂಡ ಸರಿ ಅಂಡ ಒಂತೆ ಬಾಯಿರ್ದು ಬತ್ತದು ಬುಡ್ಪುಂಡು. ಅರ್ಧ ಗಂಟೆ ಸಹನೆ ಮಲ್ತೆ ಕುಡ ಒಂಜಿ ಗಂಟೆ ಸಹನೆ ಮಲ್ಪುನೆತ್ತ ಬದಲಾದು ಪಾತೆರ್ದು ಬುಡಿಯೆ. ಈ ರೀತಿಲ ಅತ್ತು ಮೊಕಲೆಗ್ ದಾದ ಪನ್ಪೇರು ಖಜಾನೆಗ್ ಮಾಲೀಕೆರ ಅತ್ತು ದಾಸಿಯರ. ಸರ್ವಶಕ್ತಿಲು ಬಾಬನ ಅಧಿಕಾರದ ಖಜಾನೆಯಾದುಂಡು. ಆಸ್ತಿ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಐನೇರ್ದವರ ಜನ್ಮಸಿದ್ಧ ಅಧಿಕಾರದ ಏತು ನಶೆಪ್ಪುಂಡು. ಎಲ್ಯ ರಾಜಕುಮಾರ ಉಪ್ಪೆ ದಾದ ಖಜಾನೆ ಉಂಡು ಪಂದು ಗೊತ್ತುಪ್ಪುಜಿ. ಆಂಡಲ ಸಹ ನೆನಪುಗು ಬರ್ಪುನೆರ್ದವರ ಯಾನ್ ರಾಜ ಬಾಲೆ ಆದುಲ್ಲೆ ಪಂದು ನಶೆಪ್ಪುಂಡು. ಇಂದು ಮಾಲೀಕರ್ತನದ ನಶೆತ್ತೆ ಖಜಾನೆನು ಕಾರ್ಯಡು ಉಪಯೋಗ ಮಲ್ಪಲೆ. ಕಾರ್ಯಡು ಕಡಿಮೆ ಉಪಯೋಗ ಮಲ್ಪರು ಖುಷಿಯಾದುಪ್ಪರು ಭರ್ಪೂರ ಆದುಲ್ಲೆ ಮಾತಾ ತಿಕ್ಕುದುಂಡು ಅಂಡ ಕಾರ್ಯಡು ಉಪಯೋಗ ಮಲ್ಪುನಿ. ಇಂದೆರ್ದು ಸ್ವಯಂಗೂ ಪ್ರಾಪ್ತಿ ಮಲ್ಪುನಿ ಕುಡ ಬೇತೆಕ್ಲಿಕ್ಲ ಪ್ರಾಪ್ತಿ ಮಲ್ಪುನೆಟ್ಟು ನಂಬರ್ ವಾರು ಆದು ಬಿಡ್ಪಾರು. ಇಜ್ಜಿ ಬಂದಿತ್ತಂಡ ದಯಗ್ ನಂಬರ್ ಏಪ ಕೊರ್ಪುನಕುಲು ಒರಿಯೇ ಕೊರ್ಪುನಿ ಏಕರಸವಾದ ಪನ್ನಗ ನಂಬರ್ ದಯಗ್. ಐನೇರ್ದವರ ಬಾಪ್ ದಾದ ತೂವೊಂದುಲ್ಲೆರು ಖಜಾನೆಲು ಮಸ್ತ್ ತಿಕ್ಕುದುಂಡು. ಮಾತಾ ಖಜಾನೆಲು ಭರ್ಪೂರ ಆದುಂಡು ಪಂಡ ಜಿಂಜಿದುಂಡು ಅಂಡ ಭರ್ಪೂರತದ ಲಾಭನು ಪಡೆಪುಜಾರು. ಎಂಚ ಲೌಕಿಕೊಡ್ಲ ಸಹ ಕೆಲವರಿಗೆ ಕಾಸರ್ದು ಖುಷಿ ಅತ್ತಂಡ ಆ ಸಂತೋಷ ಅತ್ತಂಡ ಲಾಭ ಪ್ರಾಪ್ತಿ ಮಲ್ಪುನ ರೀತಿ ಬರ್ಪುಂಡು. ಅಂಚನೆ ಕೆಲವೆರ್ನ ಕೈತಲು ಮಸ್ತ್ ಕಾಸು ಉಪ್ಪುಂಡು ಆಂಡ ಉಪಯೋಗ ಮಲ್ಪುನ ರೀತಿ ಬರ್ಪುಜಿ. ಐನೇರ್ದವರ ಇತ್ತಿಂಡಲ ಸಹ ಇಜ್ಜಂದಂಚ ಆಪುಂಡು. ಐತ ಮಿತ್ತು ದಾದ ಆರ್ಡರ್ ಮಲ್ಪೊಲಿ ಕೇವಲ ಕೇನ್ನಕುಲಾದು ಬುಡೊಚ್ಚಿ. ಉಪಯೋಗ ಮಲ್ಪುನ ವಿಧಿರ್ದು ಇತ್ತೆಲ ಸಹ ಸಿದ್ಧಿನು ಪ್ರಾಪ್ತಿ ಮಲ್ತೊನ್ಲೆ ಬೊಕ್ಕ ಮಸ್ತ್ ಜನ್ಮದ ಸಿದ್ಧಿನು ಪ್ರಾಪ್ತಿ ಮಲ್ತೊನ್ಲೆ ಬೊಕ್ಕ ಮಸ್ತ್ ಜನ್ಮದ ಸದ್ಗತಿನು ಪ್ರಾಪ್ತಿ ಮಲ್ತೊನ್ಲೆ. ದಿವ್ಯ ಗುಣಗಳು ಸಹ ಬಾಬನ ಆಸ್ತಿಯಾದುಂಡು.
ಪ್ರಾಪ್ತಿಯಾಯಿನ ಆಸ್ತಿನ ಕಾರ್ಯುಡು ಕನಪುನಟ್ಟು ಕಷ್ಟದಾದುಂಡು. ಆದೇಶ ಮಲ್ಪಲೆ ಆದೇಶ ಮಲ್ಪೆರ ಬರ್ಪುಜೆ ಮಾಲೀಕಗ್ ಆದೇಶ ಮಲ್ಪುನಿ ಬರ್ಪುಂಡು. ಕೆಲವರೆಗ್ ಬಲಹೀನರೆಗ್ ಆದೇಶ ಮಲ್ಪೆರ ಬರ್ಪುಜಿ. ಪನೋಡೋ ಅತ್ತು ಬುಡೋಡೋ ಸಹಾಯ ತಿಕ್ಕುಂಡೋ ಎಜ್ಜೋ ಗೊತ್ತಿಜ್ಜಿ ಪಂದು ಬಲಹೀನರು ಯೋಚನೆ ಮಲ್ಪೆರು. ತಮ್ಮ ಖಜಾನೆ ಅತ್ತೆ ಬಾಬನ ಖಜಾನೆ ಅವು ನಿಖಿಲ್ನ ಖಜಾನೆ ಅದೊಂದು ಅತ್ತಂಡ ಬಾಬನ ಖಜಾನೆ ಎನ್ನ ಖಜಾನೆ ಅತ್ತದಾನೆ ಬಾಬಾ ದಯಗು ಕೊಡ್ತೇರು ನಿಖಿಲೇನ ನಿಖಿಲ್ನ ಸ್ವಂತ ಅದು ಮಲ್ಪೆರೆಗೋಸ್ಕರ ಕೊಡ್ತಿರೋ ಅತ್ತು ತೂದು ಖುಷಿ ಪಡೆಯರೆ ಕೊಡ್ತೇರು. ಕರ್ಮುಡು ಉಪಯೋಗ ಮಲ್ಪೆರೆ ತಿಗದುಂಡು ಫಲಿತಾಂಶಡು ತೂನಗ ಮಾತಾ ಖಜಾನೆಯನ್ನು ಜಮಾ ಮಲ್ಪುನೆಟ್ಟು ವಿಧಿತ ಕೊರತೆ ಉಂಡು. ಜ್ಞಾನನು ರಿಪೀಟ್ ಮಲ್ಪುನಿ ಬುದ್ಧಿಡು ದೀವೊಣ್ಣೆ ಇಂದು ಜ್ಞಾನದ ಅರ್ಥತ್ತು. ಜ್ಞಾನದ ಅರ್ಥವನ್ನು ತೆರೆದು ತ್ರಿಕಾಲದರ್ಶಿಯಾಪುನೆತ ತಿಳುವಳಿಕೆ, ಸತ್ಯ ಅಸತ್ಯದ ತಿಳುವಳಿಕೆ, ಸಮಯ ಪ್ರಮಾಣ ಕರ್ಮ ಮಲ್ಪುನೆತ ತಿಳುವಳಿಕೆ ಇಂದಕ್ಕೆ ಜ್ಞಾನ ಬಂದು ಪನ್ಪೇರು. ಒಂಜಿ ವೇಳೆ ಎರಾಂಡಲ ಈ ತೊಂಜಿ ತಿಳುವಳಿಕೆ ಇತ್ತಿನಕಲಾದುಪ್ಪು ಬೊಕ್ಕ ಸಮಯ ಬಣ್ಣಗ ತಿಳುವಳಿಕೆ ಹೀನಾಯಿನ ಕಾರ್ಯನು ಮಲ್ಪೇರು ಅಕ್ಲಿಗೆ ಜ್ಞಾನಿ ಪಂದು ಪನ್ಪೇರತ್ತೆ. ತಿಳುವಳಿಕೆ ಇತ್ತಿನಕಲು ಒಂಜಿ ವೇಳೆ ತಿಳುವಳಿಕೆ ಹೀನ ಪಂದು ಅಕ್ಲಿಗೆ ದಾದಂದು ಪನ್ಪೇರು ಪಂಡ ತಿಳುವಳಿಕೆ ಹೀನೇರಿಂದಿತ್ತಂಡ ಅಕ್ಲಿಗೆ ದಾದಂದು ಪನ್ಪೇರು. ಬುದ್ಧಿ ಹೀನೇರೆಗ್ ದಾಲ ಪಂಡ್ರೆ ಆಪುಜಿ ಆಂಡ ತಿಳುವಳಿಕೆ ಇತ್ತಿನಕ್ಲಿಗೆ ಮಾತೆಲ್ಲ ಸಲಹೆನು ಕೊರ್ಪೇರು. ಇಂದು ಬುದ್ಧಿವಂತಿಕೆನೆ ಜ್ಞಾನದ ಖಜಾನೆಯನ್ನು ಧಾರಣೆ ಮಲ್ಪುನಿ ಜಮಾ ಮಲ್ಪುನಿ ಪಂಡ ಪ್ರತಿ ಸಮಯ ಪ್ರತಿ ಕಾರ್ಯ ಪ್ರತಿ ಕರ್ಮುಡು ತಿಳುವಳಿಕೆ ಹಿಡ್ದು ನಡಪುನಿ ತೆರಿಂಡೆ ನಿಕುಲು ಮಹಾನ್ ತಿಳುವಳಿಕೆ ಇತ್ತಿನಕುಲಾದುಲ್ಲರತ್ತೆ. ಜ್ಞಾನಿ ಆತ್ಮಲೋ ಅತ್ತು ಜ್ಞಾನನು ಕೇಳು ನಂಚಿನ ಆತ್ಮಲೋ ಪರಿಶೀಲನೆ ಮಲ್ತೊನ್ಲೆ ಇಂಚಿನ ಜ್ಞಾನಿ ಆತ್ಮಲು ಓಡೆ ಮುಟ್ಟ ಆದುಲ್ಲ ಪ್ರತ್ಯಕ್ಷ ಕರ್ಮಡು ಪಾತೆರಡು ಮಾತೆರ್ದಲ ಕೈ ದೆರ್ಪರು ಮಾತೆರ್ಲ ನಮ್ಮನೆ ಲಕ್ಷ್ಮೀನಾರಾಯಣ ಆದುಲ್ಲ ಬಂದು ಪನ್ಪೇರು. ನಮ್ಮ ರಾಮ ಸೀತೆ ಅಪೂಜ ಬಂದು ಪನ್ಪರು ಆಂಡ ಏರಾಂಡಲ ಆಪರತ್ತೆ ನಮ್ಮ ವಿಶ್ವ ಮಹಾರಾಜ ಒಂದುಲ್ಲ ಮಾತೆರ್ಲ ಪನ್ಪೇರು. ಎಡ್ಡ ವಿಷಯ ಲಕ್ಷಲ ಶ್ರೇಷ್ಠವಾದುಪ್ಪುಡು ಆಂಡ ಇಂದು ಲಕ್ಷ ಮುಟ್ಟ ಅತ್ತು ಲಕ್ಷ ಬೊಕ್ಕ ಲಕ್ಷಣ ಸಮಾನಪ್ಪಡು ಲಕ್ಷವಾದುಂಡು ವಿಶ್ವ ಮಹಾರಾಜನಾಪುನಿ ಕೂಡ ಕರ್ಮುಡು ಒಂಜಿ ಪಟ್ಟು ಒಂಜಿ ಶಕ್ತಿಲ ಸಹ ನಿಕಲ ಆದೇಶನು ಒಪ್ಪುನೇ ಇಜ್ಜಿ ಆಯ್ನೆಡ್ದವರ ಅಂಚಿನಕಲು ವಿಶ್ವ ಮಹಾರಾಜರು ಇಂಚಾಪೇರು. ನಿಖಿಲನೆ ಖಜಾನೆ ನಿಖಿಲ್ನ ಕೆಲಸಡು ಬರ್ಪುಜಿ ಪನ್ನಗ ವಿಶ್ವದ ಖಜಾನೆನ ಎಂಚ ಸಂಭಾರಣೆ ಮಲ್ಪರು ಆಯ್ನೆಡ್ದವರ ಸರ್ವ ಖಜಾನೆರ್ದು ಸಂಪನ್ನಾದು ಅಂಚನೆ ವಿಶೇಷವಾದ ವರ್ತಮಾನ ಸಮಯ ಇಂದೇ ಸಹಜ ಪುರುಷಾರ್ಥ ಮಲ್ತದು ಸರ್ವಿರ್ದಲ ಬಾಪ್ತಾದೆರರ್ದಲ ಆಶೀರ್ವಾದನು ದೆತೊನೊಂದು ಉಪ್ಪುಲೆ. ಆಶೀರ್ವಾದ ಏರೆಗೆ ದಿಕ್ಕುಂಡು ಏರು ಸಂತುಷ್ಟ ಆದುಪ್ಪೇರು ಮಾತೆರೆಗ್ಲ ಸಂತುಷ್ಟ ಮಲ್ಪೇರು ಒಲ್ಪ ಸಂತುಷ್ಟತೆ ಉಂಡ ಅಲ್ಪ ಆಶೀರ್ವಾದ ಉಪ್ಪುಂಡು. ನಿಖಿಲಿಗೆ ಬೇತಿದ ಆಲ ಬರ್ಪುಜಿ ಬಂದಿತ್ತಂದ ಮಲ್ಲೆಜ್ಜಿ ಭಾಷಣ ಮಲ್ಪೆರ ಬರ್ಪುಜಿ ಮಲ್ಲೆಜ್ಜಿ ಸರ್ವಗುಣ ಧಾರಣೆ ಮಲ್ಪುನೆಟ್ಟು ಪರಿಶ್ರಮ ಉಪ್ಪುಂಡು. ಸರ್ವಶಕ್ತಿನ ನಿಯಂತ್ರಣ ಮಲ್ಪುನೆಟ್ಟು ಪರಿಶ್ರಮ ಆಪುಂಡು. ಐನು ಸಹ ಬುಡ್ದು ಬುಡ್ಲೆ ಆಂಡ ಒಂಜಿ ಪಾತೆರನು ಧಾರಣೆ ಮಲ್ತದು ಆಶೀರ್ವಾದನು ಮಾತೆರೆಗ್ಲ ಕೊರಡಾಪುಂಡು ಬೊಕ್ಕ ಆಶೀರ್ವಾದನು ದೆತೊನಡಾಪುಂಡು. ಇಂದೆಟ್ಟಿ ಒವ್ವಿ ಪರಿಶ್ರಮ ಮಲ್ಪೊಡೊಂದು ಇಜ್ಜಿ ಮಲ್ತದು ತೂಲೆ ಒಂಜಿ ದಿನ ಅಮೃತ ವೇಲೆ ಹಿಡ್ದು ಪಾತದು ರಾತ್ರಿ ಮುಟ್ಟ ಆಶೀರ್ವಾದನು ಕೊರ್ಪುನಿ ದೆತೊನ್ನಿ ಇಂದೇ ಕಾರ್ಯನು ಮಲ್ಪಲೆ ಇಂದೆಟ್ಟು ಮಾತಲ ಬತ್ತಡು ಬುಡ್ಪುನು ದಿವ್ಯ ಗುಣ ಶಕ್ತಿಲು ತನ್ನಾತಿಗೆ ಬತ್ತು ಬುಡ್ಪುನು. ಎರಾಂಡಲ ನಿಖಲಿಗೆ ದುಃಖನು ಕೊರಿಯರ್ಡಲ ಸಹ ನಿಖಲು ಆಶೀರ್ವಾದನು ಮಲ್ಪೊಡಾಪುನು. ಐನೆರ್ದವರ ಸಹನ ಶಕ್ತಿ ಅಳವಡಿಸುವ ಶಕ್ತಿ ಉಪ್ಪುಂಡತ್ತೆ ಸಹನ ಶಕ್ತಿದ ಗುಣ ಉಪ್ಪುಂಡತ್ತೆ ತೆರಿಂಡೆ ಆಶೀರ್ವಾದನು ದೇತನುನಿ ಆಶೀರ್ವಾದನು ಕೊರ್ಪುನಿ ಇಂದು ಬೀಜವಾದುಂಡು ಇಂದೆಟ್ಟು ವೃಕ್ಷ ಸ್ವತವಾದ ಸಮಾವೇಶವಾದುಂಡು ಇಂದೆತ ವಿಧಿ ರಡ್ಡು ಶಬ್ದನು ನೆನಪು ಮಲ್ತೊನ್ಲೆ ಸುರೂತಾದ ಶಿಕ್ಷಣ ಬೊಕ್ಕ ರಡ್ನೆಯದು ಕ್ಷಮೆ ಶಿಕ್ಷಣನು ಕೊರ್ಪುನ ಪ್ರಯತ್ನನು ಮಸ್ತ್ ಮಲ್ಪರು ಕ್ಷಮೆ ಮಲ್ಪುನ ಬರ್ಪುಜಿ ಆಯ್ನೆಡ್ದವರ ಕ್ಷಮೆ ಮಲ್ಪುಡು ಕ್ಷಮೆ ಮಲ್ಪುನನೆ ಶಿಕ್ಷಣ ಕೊರ್ಪುನಾದುಂಡು ಶಿಕ್ಷಣನು ಕೊರ್ಪರು ಪಂದಿತ್ತನ ಕ್ಷಮೆ ಮರೆತದು ಪೋಪುನು ಅಂಡ ಕ್ಷಮೆ ಮಲ್ಪರಿಂದಿತ್ತನ ಶಿಕ್ಷಣ ತನ್ನಾತಿಗೆ ಬತ್ತು ಬಿಡ್ಪುನು. ಶಿಕ್ಷಕರಾಪುನಿ ಮಸ್ತ್ ಸಹಜ 7 ದಿನದ ಕೋರ್ಸುದ ಬೊಕ್ಕ ಶಿಕ್ಷಕ ಅದು ಬಿಡ್ಪಾರು
ಕ್ಷಮ ಮಲ್ಪುನಿ ದಯಾಹೃದಯಿ ಆದುಪ್ಪುನಿ ಕೇವಲ ಶಿಕ್ಷಕಾಯರ ಬಲ್ಲೆ ಕ್ಷಮೆ ಮಲ್ತೊಂದುಪ್ಪುಲೆ ಇತ್ತೆರ್ದು ಈ ಸಂಸ್ಕಾರ ಧಾರಣೆ ಮಲ್ಪುಲೆ ಅಪಗಣೆ ದೇವತೆಯದು ಕೊರ್ರೆ ಸಾಧ್ಯ ಉಂಡು ಬೊಕ್ಕ ಇತ್ತೆರ್ದೆ ಆಶೀರ್ವಾದನು ಕೊರ್ಪುನಂಚಿನ ಸಂಸ್ಕಾರನು ಪಕ್ಕ ಮಲ್ತೊನ್ಲೆ ಅಪಗಣೆ ನಿಖಿಲ್ನ ಜಡ ಚಿತ್ರೋರ್ದುಲ ಸಹ ಆಶೀರ್ವಾದನು ದೆತೊನೊಂದುಪ್ಪರು ಚಿತ್ರದ ಎದುರುಡು ಪೋದು ಎಂಚಿನ ಪನ್ಪರು ಆಶೀರ್ವಾದನು ಕೊರ್ಲೆ ದಯನು ಕೊರ್ಲೆ ನಿಖಿಲ್ನ ಜಡ ಚಿತ್ರೋರ್ದು ಆಶೀರ್ವಾದ ತಿಕ್ಕುನುಂದಿತ್ತಂಡ ಚೈತನ್ಯ ಆತ್ಮರ್ದುಲ ಏತೊಂಜಿ ಆಶೀರ್ವಾದ ತಿಕ್ಕುನು ಆಶೀರ್ವಾದದ ಅಪರಿಮಿತ ಖಜಾನೆ ಪ್ರತಿಯೊಂಜಿ ಹೆಜ್ಜೆಡ್ಲ ತಿಕ್ಕುಂಡು ಐನಿರ್ದವರ ಚೈತನ್ಯಡು ಆತ್ಮರದು ಏತೊಂಜಿ ಆಶೀರ್ವಾದ ತಿಕ್ಕುನು ಆಶೀರ್ವಾದದ ಅಪರಿಮಿತ ಖಜಾನೆ ಬಾಪ್ತಾದರಿರ್ದು ಪ್ರತಿ ಹೆಜ್ಜೆಡ್ಲ ಪ್ರಾಪ್ತಿ ಅವೊಂದುಂಡು ದೆತೊಣ್ಣಕುಲು ದೆತೊಣ್ಲೆ ನಿಕುಲು ತೂಲೆ ಒಂಜಿ ವೇಳೆ ಶ್ರೀಮತದ ಪ್ರಮಾಣ ಒವ್ವೇ ಹೆಜ್ಜಿನ ದೀಪರಂದಿತ್ತಂಡ ಎಂಚಿನ ಅನುಭವ ಮಲ್ಪರು ಬಾಬನ ಆಶೀರ್ವಾದ ತಿಕ್ಕುನತ್ತೆ ಒಂಜಿ ವೇಳೆ ಪ್ರತಿ ಹೆಜ್ಜೆ ಶ್ರೀಮತದ ಲೆಕ್ಕ ನಡತಂಡ ಪ್ರತಿಯೊಂಜಿ ಹೆಜ್ಜೆಡ್ಲ ಏತೊಂಜಿ ಆಶೀರ್ವಾದ ತಿಕ್ಕುನು ಆಶೀರ್ವಾದದ ಖಜಾನೆ ಏತೊಂಜಿ ಸಂಪನ್ನವಾದುಂಡು ಏರಾಂಡಲ ಎಂಚಿನನೇ ಕೊರಡು ಆಂಡ ನಿಕುಲು ಅಕ್ಲೆಗ್ ಆಶೀರ್ವಾದವನ್ನು ಕೊರ್ಲಿ ಭಲೆ ಏರಾಂಡಲ ಕೋಪ ಮಲ್ಪಾಡು ಅಕ್ಲೆಗ್ ಸಹ ಆಶೀರ್ವಾದವನ್ನು ಕೊರ್ಲಿ ಕೋಪಡು ಆಶೀರ್ವಾದ ಉಪ್ಪುಂಡೋ ಅತ್ತಂಡ ಲಡೈ ಉಪ್ಪುಂಡೋ ಏರಾಂಡಲ ಏತೇ ಕೋಪ ಮಲ್ಪಾಡು ಆಂಡನ ಅಕ್ಲೆಗ್ ಅಕುಲು ಯಾನು ಪರವಶಾದುರ್ಲೆ ಪಂಡು ನೆನಪುಗು ಕನತ್ತು ಬುಡ್ಪೇರು ಆಂಡ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲಾರು ಐನಿರ್ದವರ ಆಶೀರ್ವಾದದ ಪ್ರಾಪ್ತಿ ಅಂಡತ್ತೆ ನಿಕುಲು ಶೀತಲ ನೀರುನು ಪಾಡ್ನಕುಲಾದುಲ್ಲಾರು ಐನಿರ್ದವರ ಕೋಪಿಷ್ಟೇರ್ಲ ಸಹ ಆಶೀರ್ವಾದನು ಕುರಿಯರತ್ತೆ ಅಕುಲು ದಾದನೆ ಮಲ್ಪಾಡು ಆಂಡ ನಿಕುಲು ಅಕ್ಲೆರ್ದು ಆಶೀರ್ವಾದನ್ನೇ ದೆತೊಂಡ್ಲೆ ಕೇಂಡರತ್ತೆ ಗುಲಾಬಿ ಪೂ ಸಮೇತ ಏತು ವಿಶೇಷತೆ ಉಂಡು ಏತೊಂಜಿ ಕೊಳಕಾಯನ ಗೊಬ್ಬರೊಡ್ದು ದುರ್ಗಂಧೊರ್ದು ಸ್ವಯಂ ಎಂಚಿನ ದೆತನುಂಡು ಪರಿಮಳನು ದೆತನುಂಡತ್ತೆ ಗುಲಾಬಿದ ಪುಷ್ಪ ದುರ್ಗಂಧೊರ್ದು ಸುಗಂಧನು ದೆತನುಂಡು ಸಾಧ್ಯತೆ ಉಂಡು ಕುಡ ನಿಕುಲು ಕೋಪಿಷ್ಟೆರೆದು ಆಶೀರ್ವಾದನು ದೆತೊಂಡ ಸಾಧ್ಯಜ್ಜೆ ವಿಶ್ವ ಮಹಾರಾಜ ಗುಲಾಬಿ ಪೂ ಆದು ಉಪ್ಪೊಡೋ ಅತ್ತು ನಿಕುಲು ನನ ಆವಡೋ ಮೊಕುಲು ಗುಲಾಬಿ ಅಂಡ ಯಾನು ಸರಿಯಾದ ಬಿಡ್ಪೆ ಈ ಪದ್ಧತಿ ಸರಿಯಾಂಡ ಯಾನು ಸರಿಯಾದ ಬಿಡ್ಪೆ ಬಂದು ಸಹ ಈ ರೀತಿ ಯೋಚನೆ ಮಲ್ಪೊಡ್ಚಿ ಎಪಾಂಡಲ ಸಾಗರಣ ಕೈ ತಲುಪೋದು ಹೇ ಅಲೆ ಈ ಮಲ್ಲ ಅದು ಬರೊಚ್ಚಿ ಎಲ್ಲಿ ಅದು ಬಲ ಎಲ್ಲಿ ಅದು ಪಂಡ ಮಲ್ಲ ಅದು ಬರೊಚ್ಚಿ ನೇರವಾದ ಬಲ ಈ ರೀತಿ ಪನ್ಪರ್ದಾನೆ ಈ ಸಂಸಾರನೆ ಸಾಗರವಾದುಂಡು ಅಲ್ಪ ಅಲೆಕುಲು ಎಲ್ಲಿ ಅದು ಪೂಜಿ ಮಲ್ಲ ಅದು ಪೂಜಿ ಪಂಡ ಸಪುರ ಅದು ಪೂಜಿ ಸೀದಾ ಉಪ್ಪುಜಿ ಮಲ್ಲ ಅದು ಪೂಜಿ ಐನರ್ದವರ ಈ ಆಧಾರನು ದೀವನೊಚ್ಚಿ ಮುಕುಲು ಸರಿಯ ಅಂಡ ಯಾನು ಸರಿಯಾದ ಬುಡ್ಪೆ ಬಂದು ತೆರಿಯುನೊಚ್ಚಿ ಪರಿಸ್ಥಿತಿ ಮಲ್ಲನೋ ಅತ್ತು ನಿಕುಲು ಮಲ್ಲಕುಲು ಬಾಪ್ತಾದರ್ನ ಕೈತಲು ಮಾತಾಪಾತಿರಳ ಮುಟ್ಟುಂಡತ್ತೆ ಇಂದೇನು ಸರಿ ಮಲ್ತುಂಡ ಯಾನು ಸಹ ಸರಿಯಾದ ಬುಡ್ಪೆ ಈ ಕೋಪ ಮಲ್ಪುನಕ್ಲೇನು ಶೀತಲ ಮಲ್ತುಪುಂಡ ಯಾನು ಶೀತಲ ಆದು ಬುಡ್ಪೆ ಈ ರೀತಿ ಕಿರಿಕಿರಿ ಮಲ್ಪುನಂಚಿನಕ್ಲೇನು ಬರಿಕ್ ದೂರ ಮಲ್ಪುಲೆ ದೂರ ಮಲ್ತಿನದವರ ಸೆಂಟರ್ ಸರಿಯಾದ ಬುಡ್ಪುಂಡು ಈ ರೀತಿ ವಾರ್ತಾಲಾಪ ಮಲ್ಪೆರ ಬಲ್ಲಿ ನಿಖಿಲ್ನ ಘೋಷಣಾ ವಾಕ್ಯವಾದುಂಡು ಸೇಡುನು ಪಗೆನು ಕಟೋಣಂದೆ ಬದಲಾವಣೆಯದು ತೊಜ್ಪದ ಬುರುಡು ಮೊಕುಲು ದಾಯಿಗೆ ಈ ರೀತಿ ಮಲ್ಪೇರು ಈ ರೀತಿ ಮಲ್ಪೆರ ಬಲ್ಲಿ ಮೊಕುಲಂತೂ ಬದಲಾವಣೆ ಆವಡೇ ಆಪುಂಡು ಆಂಡ ಸ್ವಯಂ ನಿಕುಲು ಸುರುಕು ಬದಲಾವಣೆ ಆವಡು ಸ್ವಪರಿವರ್ತನೆಯದ್ದು ವಿಶ್ವ ಪರಿವರ್ತನೆ ಅತ್ತಂಡ ಬೇತೆಕಲ್ನ ಪರಿವರ್ತನೆ ಅತ್ತಂಡ ಬೇತೆಕಲ್ನ ಪರಿವರ್ತನೆಯಡು ಸ್ವಪರಿವರ್ತನೆ ನಾವು ಘೋಷಣಾ ವಾಕ್ಯನು ತಪ್ಪಾದು ಬರೆತರತ್ತೆ ದಾದ ಮಲ್ತೊಂದುಲ್ಲರು ಸ್ವಯಂನು ಬದಲಾವಣೆ ಮಲ್ತೊಂದುಲ್ಲರು ಅತ್ತು ಬೇತೆಕಲೇನು ಬದಲಾವಣೆ ಮಲ್ಪನಿಟ್ಟು ಸಮಯನು ವೇಸ್ಟ್ ಮಲ್ತೊಂದುಲ್ಲರು ಭಲೆ ನಿಕುಲು ಒಂಜಿ ವರ್ಷನು ಬೋಡಂಡಲ ಉಪ್ಪುಲೆ ತುಲೆ ಸ್ವಯಂನು ಬದಲಾವಣೆ ಮಲ್ತೊಲ್ಲೆ ಬೇತೆಕಲೇನು ಬದಲಾವಣೆ ಮಲ್ಪೆರೆ ಪ್ರಯತ್ನ ಮಲ್ಪಲೆ ಸಮಯ ಬದಲಾವಣೆ ಆವೊಂದುಂಡು ಆಂಡ ನಿಕುಲು ಬದಲಾವಣೆ ಆಪುಜರು ಅಕುಲ ಸಹ ಬದಲಾವಣೆ ಆಪುಜರು ತೆರಿಂಡೆ ಸರ್ವ ಖಜಾನೆಡ್ದು ಮಾಲಿಕ ಆಪುನಿ ಅರ್ಥಾತ್ ಸಮಯಡು ಖಜಾನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ಪುನಿ ಎಡ್ಡ ವಿಷಯ
ಸರ್ವ ಖಜಾನೆರ್ದು ಸಂಪನ್ನ ಆತ್ಮರಿಗೆ ಸರ್ವ ಖಜಾನೆನ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನಕಲಿಗೆ ವೃದ್ಧಿ ಮಲ್ಪುನ ಜ್ಞಾನಿ ಆತ್ಮೈನ ಸಮಯಡು ವಿಧಿಪೂರ್ವಕವಾಯಿನ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಲೆಗ್ ಪ್ರತಿಯೊಂಜಿ ಶಕ್ತಿ ಪ್ರತಿಯೊಂಜಿ ಗುಣದ ಅಧಿಕಾರಿಯಾದ ಸ್ವಯಂಡು ಮೊಕ್ಕ ಮಾತೆರಡಲ ಜಿಂಜಿನಂಚಿನ ವಿಶೇಷ ಆತ್ಮರಿಗೆ ಸದಾ ಆಶೀರ್ವಾದದ ಖಜಾನೆರ್ದು ಸಹಜ ಪುರುಷಾರ್ಥದ ಅನುಭವ ಮಲ್ಪುನಂಚಿನ ಸಹಜ ಯೋಗಿ ಆತ್ಮಲೆಗ್ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಅಂಚನೆ ಬಾಪ್ತಾದರೆಗ್ ನಮ್ಮ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಸಾಧನೆಲೆಗ್ ವಶೀಭೂತ ಆಪುನ ಬದಲು ಐನು ಉಪಯೋಗ ಮಲ್ಪುನಂಚಿನ ಮಾಸ್ಟರ್ ರಚಯಿತ ಭವ. ಸೈನ್ಸ್ದ ಸಾಧನలు ನಿಖಲ್ನ ಕೆಲಸಕ್ಕೆ ಬರ್ಕೊಂಡು ಡ್ರಾಮಾ ಅನುಸಾರ ಅಕ್ಲೆಗ್ಲ ಸಹ ಏಪ ಟಚ್ ಆಪುಂಡು ಪಂದಿತ್ತಂಡ ಏಪ ಬಾಬಗ್ ಅವಶ್ಯಕತೆ ಉಂಡು ಅಪಗ ಅಂಡ ಈ ಸಾಧನೆನು ಉಪಯೋಗ ಮಲ್ತೊಂದು ಐಕ್ ವಶ ಅದು ಬಿಡೊಚ್ಚಿ ಏಪಲ ಒವ್ವೇ ಸಾಧನ ತನ್ನ ಕಡೆ ಒಯ್ ಪಂದೆಪ್ಪಡ್ ಸೆಲತೆಪ್ಪಂದೆಪ್ಪಡ್ ಮಾಸ್ಟರ್ ರಚಯಿತ ಅದು ರಚನೆದ ಲಾಭ ಪಡೆಯೋನ್ಲೆ ಒಂಜಿ ವೇಳೆ ಐಕ್ ವಶೀಭೂತ ಅಂಡ ಅವು ದುಃಖ ಕೊರ್ಪುಂಡು. ಆಯ್ನೆರ್ದವರ ಸಾಧನನು ಉಪಯೋಗ ಮಲ್ತೊಂದಿತ್ತಂಡಲ ಸಹ ಸಾಧನೆ ನಿರಂತರವಾದ ನಡತೊಂದುಪ್ಪಡು. ಸ್ಲೋಗನ್ ನಿರಂತರ ಯೋಗಿಯ ಅವಡೊಂದಿತ್ತಂಡ ಹದ್ದುದ ನಾಮ ಬೊಕ್ಕ ಎನ್ನತನನು ಬೇಹದ್ದುಡು ಪರಿವರ್ತನೆ ಮಲ್ತೊಂಡ್ಲೆ. ಅಚ್ಚ ಓಂ ಶಾಂತಿ.